ಹಿಮಾಲಯದ ಕನ್ನ ಸ್ಕ್ರಬ್ಬರ್ ಅತ್ತ scrub sorry scrub ಫನ್ನಾಗನೇ mistake and guys ಒಂದು ಬಿಸತಿ ನೆಕ್ಸ್ಟ್ ಯಾನ್ ಯೂಸ್ ಮಂತೊಂದು ಎಂಚೆಂಚಿನ ಪ್ರತಿಭೆಲ್ ಮಾತ ಉಲ್ಲ ಅವಕಾಶ ಕೊರಿಯರ್ಲ ಪೋಡಿಗೆ ಆಪುಂಡು. ನನ್ನ ಈ ಕನ್ನಡದ ಮಾತ ತೂವರುಂಡ ದೇವರೇ. Hi love birds family guys, ಕಾಂಡೆ ತೂ ಅಂತಿನಗಲೆ ಗುಡ್ ಮಾರ್ನಿಂಗ್, ಬಯ್ಯ ತೂ ಅನ್ನಕಲೆ ಗುಡ್ ಈವ್ನಿಂಗ್, ರಾತ್ರಿ ತೂ ಅನ್ನಕಲೆ Good night. Good night. Good night. ನಿಕುಲು ಆ ಟೈಮ್ ಇತ್ತೆ- ಇತ್ತೆ- ನಿಂಗೆ ಗೊತ್ತುಜ್ಜಿ ಗೈಸ್. ಇನಿ ದಾದ ಪಂಡ ತಮ್ನೇಲ್ ತೂದು ಗೊತ್ತಾದಿಪ್ಪು. ಸುರುಕು ಇತ್ತೆ ಇತ್ತೆ ಸರಿ ಉಂಡು ತೂಕ. ಸರಿ ಉಂಡಿತ್ತೆ ಅವೇ ಈ ವಿಡಿಯೋ ಆಯ್ಬೊಕ್ಕ next the log ಮೇರ್ ಬತ್ ಬತ್ತೆರಡ ಮೇರ್ನ ಮುಸುಂಟು ಸರಿ ಇತ್ತಂಡ ನಿಕುಲು ಯಾನ್ ಮಲ್ತಿನೇನು. ಚಂದ ಒಂದು ಎಕ್ಸ್ಪೆರಿಮೆಂಟ್. ಯಾನ್ ಮಲ್ತಿನ ನಿಕುಲು ನಿಕಲ್ನ ಕಣ್ಣನ ಗಾವಡ್ ಮೆಗ್ಗೆ ಗಾವಡ್ ಒಂದು ಮೆಗ್ಗೆ ಬ್ಯೂಟಿ ಟಿಪ್ ಅತ್ ಮಾತೆಲ್ಲ ಅಂದ್ ಫಸ್ಟ್ ಒಂಜಿ apply ಮಲ್ಪೊಲಿ. ಅತ್ ಅಂಚತ್ ಅಪ್ಲೈ ಮಲ್ಪೊಲಿ ಪಂಡ ನಿಕಲ ರಿಸ್ಕ್ ನಿಕುಲ ಅಪ್ಲೈ ಮಲ್ಪೊಲಿ. ಒಂದು ಎಂಕುಲು ಫನ್ನಿ ಅದು ಒಂಜಿ ದೆತೊನ್ನಿ ಕಾನ್ಸೆಪ್ಟ್ ದಾಪಂಡ ಒಂದು ಎನ್ನ ಮಂಡೇಡ್ ಮಸ್ತ್ ದಿನ ದಿಂಚಿ ತಿರ್ಗೊಂದೆ ಉಂಡು ಈ ಒಂದೇನ್ ಮಲ್ಪುಗ. ಆ ಎಂಕಲ ಒಂಜಿ ಮಗಿರ್ನ ಮಲ್ಲೇಜ ಅತ್ ಎನ್ನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಯಾನ್ ಒಂಜಿ ದುಂಬು ಎನ್ನ ಮೆಗ್ದಿ ತಿನ್ಪುನೆಟ್ಟದಲ್ಲ ಎಕ್ಸ್ಪೆರಿಮೆಂಟ್ ಎಕ್ಸ್ಪೆರಿಮೆಂಟ್ ಎನ್ನ ಮಿತ್ತು ಮಲ್ತ ಒಂತೋಲು ಇತ್ತೆ ಮೊರಾನಿ ಒವ್ವ ಒಂಜಿ ವಿಡಿಯೋ ತೂಯಿನಿ ಏನಾನ್ಪೇರು ಕೆಲವೊಬ್ರು ಎಂಚಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದು ಅಕಲ ಮೋನೆ ಬಲ್ದ ಆಪುನಿಗೆ ಸವೆ ಐತ ಇಂಗ್ರೀಡಿಯೆಂಟ್ಸ್ ಅವು ಒಂಜೇತದಲ್ಲ ತೂತಿನ ಅತ್ತು ಮೇರೆ ಎಕ್ಸ್ಪೆರಿಮೆಂಟ್ ಇತ್ತ ಬಾಕಿದ ಮಸ್ತ್ ವಿಡಿಯೋಸ್ ಪೂರ ತೂತೂದು ತಿಕ್ಕಿನಿ ಯಾನೆ ಎಕ್ಸ್ಪೆರಿಮೆಂಟ್ ಮಲ್ಪರೆ ಇತ್ತೆ ನಾಚಿಕೆಟ್ಟಾರೆ ಏನ ನಾಚಿಕೆಟ್ಟಾರೆ ಮಲ್ಪಲಕ್ಕ. ನಾಚಿಕೆ ಎಟ್ಟು ಜನ. ಇತ್ತು ಬಂದೇಟ ಸುರುಕೆ ಮಾರೆ ಅಲ್ಪ ಅಲ್ಪ ಬೊಲ್ದುಲ ಆತನ ಮಾರೆ ಗಡ್ಡ ನನ್ನ ಪೂರ ಪೊತ್ತು ಹೋಗ್ಬಿಡ. ಈ ಜಂಚಾರೆ ಬಿಡು ಪೂಜಿತ ಪಣ ಬೋಡ ತೀರು. ನೆಕ್ಸ್ಟ್ ಲಾಗ್ ಬರುತ್ತೇರು ಲಾಗ್ಗೋಸ್ಕರ ಅಂಡಲು ಬೋಡು. ಓ ದೇವರೇ. ಗಾಯ್ಸ್ ನಕ್ಲಿಗೆ ಎಂಕುಲು ರಡ್ ಜನ ಲಾಗ್ ಬರ್ಪಿನ ಪಂಡ ಮಸ್ತ್ ಇಷ್ಟ ಆಪುಂಡು jolly ಗೊತ್ತುಂಡು. ಆಪುಂಡು. ದ ಪಂಡ ಮ್ಯಾಂಗ್ಳೂರಿಯನ್ love birds channel ದ ಪುದರೆ ಸೊ Yes. ಮಸ್ತ್ ಒಂತ ಎಂಕುಲು ಒಂತ ಇತ್ತೆ ಊತ ಕೊರ್ರೆ ಆಪ್ ಜಾನದ. ಊತ ಕೊರ್ರೆ. ಊತ ಕೊರ್ರೆ ಬಲ್ಲಿ. ಅಂಚ ಗಾಯ್ಸ್ ಗೊತ್ತುಜಿ ಬೇರೆ ದಿಲಕ ಆಪುಂಡು. ಆಕ್ಚುಲಿ ದಾದ ಗೊತ್ತುಂಡು ಯಾನ್ಲ ಲಾಸ್ಟ್ ಟೈಮ್ ಪಂಡ ಮದಿಮೆ ದಾನಿ ವಲ್ಲ ಒಂಚೂರು face clean up face face massage ಮಲ್ದಿನ ನಂದು. ಬಾಯ್ಕೆಗ್ಲ ಮಲ್ದಿಜಾರತೆ. ಬಾಯ್ಕೆಗ್ಲ ಮಲ್ದಿಜ್ಜಿ. ಸೊ ಯಾನ್ಲ ವರ ಎನ್ನಿಯೆ ತುಕ ಅಂಚಿನ ದಾಲ ವಿಶೇಷ ಪ್ರಾಬ್ಲಮ್ ಆವಂದು ಇಂಗ್ರೀಡಿಯೆಂಟ್ಸ್ ದಾಲ ಕೆಮಿಕಲ್ ಓಲ ಇಜ್ಜೆ ಇಟ್ಟು ನಾರ್ಮಲ್ ನಮ್ಮ ಇಲ್ಲದಲ್ಪ ಆಪಿನ ಐಟಮ್ ಇಲ್ಲಡ್ ಯೂಸ್ ಮಲ್ಪುನ ಐಟಮ್. ಆಂಡ ಮಸಾಜ್ ಯಾನ್ ಎನ್ನುವೆ ಯಾನ್. ಅತ್ ಆಂಡ massage the type ಒಂಚೂರು ಚೇಂಜ್ ಇಪ್ಪು ಆತೆ ಅದೇ. ಗಾಯ್ಸ್ ತೂಲೆ ಪೂರ ರೆಡಿ ಮಲ್ತೀತೆ ಬಿಸತಿ ಪೂರ ತೂದು ನಾ ಎನ್ನೊಚ್ಚಿ ಮೂಲ್ ದಾದ ಮನ್ಪರ ಪಿದಾಡ್ದೋಲ್ ಪಂದು. ಮಾರ ಪೂರ ಬೊಲ್ದಂಗಿ ಪೂರ ದೆಪ್ಪ ಇರು. ಫಸ್ಟ್ ಮಸಾಜ್ ಮಲ್ಪುನಗ ನಮ್ಮ ಖಾಲಿ ಕಣನ ನಿಂಚ ಕುಲ್ಲ ಆವಡು ತುಲೆ ಖಾಲಿ ಬನ್ನಿ ಅಂಡು ಕುಲ್ಲ ಆವಡು ಸುರು. ಬೊಂಕತ್. ಸುರು ಬನ್ನಿ ಅಂಡು ಕುಲ್ಲ ಆವಡು ಇಂಚ ಲಾಯ್ಕ್ ಮಂತದು ಬೊಕ್ಕ ಪನ್ಪ. ಎನ್ನಲ ಎನ್ನಲ ಇತ್ತೆ ಅಂಚನೆ ಆತನತೆ ಇರೆಗ್ ಎನ್ಮ ತಿಂಗಳು ಎಂಕೇತ ಆತನ. ಎಂಕ್ ಒರ್ಂಬ ತಿಂಗಳು ನಡ್ತೊಂದುಂಡಿತ್ತೆ. ಎಕ್ಸರ್ಸೈಸ್ ಮಲ್ಪೋಡು ಮಾರ. ಇಂಚ ಇಂಚ ಹಾವ್ ದಮ್ ಕಟ್ಟುಚ್ಚಿ ಗೈಸ್ ಬೊಕ್ಕ ಏನ್ ಬೋಡಿತ್ರ ಸ್ಲಿಮ್ ಮಾರೆಲ್ಲ ಒಂಜಿ ಮಲ್ಪೆ. ಏನಾನ ಎಕ್ಸರ್ಸೈಸ್ ಮಲ್ತ್ ಮಲ್ತ್ ಲಾಗಡಿ ಪೋಪೆ. ಇಜ್ಜಿ ಇಜ್ಜಿ ಲಾಯ್ಕ್ ಅಬ್ತುಲು ಈರ್ ಪನ್ಪರ ಶೋ ಕಾಣ್ ಮಾರೆ ಇಂಕ. ಎಂಚ ಬಚ್ಚುನಿ ಎಂಕೆ. ಸೊ ಗೈಸ್ ತುಲೆ ಫಸ್ಟ್ಗೆ ಇಂಚ ಕುಲ್ಲ ಆವಡು ನಿಕಲ್ಲ ಕಣ್ಣನ ಆವಡು ಅತ್ತು ಏರೇನೆ ಆವಡು. Forcefully forcefully. Forcefully ಕುಲ್ಲ ಅವಳು ನಾನು ಆಕ್ಚುಲಿ ಫೋರ್ಸ್ಫುಲಿ ಮಂತೊಂದಿಲ್ಲ ದಾಪಂಡ ಒಂದು ಟಾಪಿಕ್ ಎಂಚ ಬತ್ತನ್ ಪನ್ ಪನ್ಪೆ ನಿಕ್ಲೆಗ್ ಯಾನ್ ಅಮ್ಮನಿಲ್ಲ ಹಿಡಿತೆ ಸೊ ಮೇರೆಗೆ ಒಂಚೂರು ಬೋರ್ ಆಂಡಿಗೆ ಅಂಚ. ಅಂಚ ಬಾರಿ ಬಾರಿ ಖುಷಿ ಆಪುಂಡು ಎಂಕ್ ಬೋರ್ ಅನ್ನ. ಅಂಚ ಬೋರ್ ಆಂಡಿಗೆ ಸೊ ಬಲೆ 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 ಪನೊಂತೇರು ಎಂಕ್ ಮಟ್ಟೆಲ್ ಜಿಂಜಾದಿಜಿ ಅಂಚಾದಿ ಯಾನ್ ಜಾಲಿಡ್ ಅಂಚಿಂಚಿ ಅಂಚಿಂಚಿ ಪುತ್ಕ ಮಂಗಲಕ್ಕ ಅಂಚಿಂಚಿ ಲಾಗೆಂದುಲ್ಲೆ. ಅವು ಅದು ಪನ್ಯ. ಅಂಚ ಮೇರ್ ಬಂದಿತ್ತಾರೆ ಯಾನ್ ಬರೋಡ ಅಂಡ ಯಾನೊಂಜಿ ಪನ್ಪೆ ಈರೈಕ್ ರೆಡಿ ಉಪ್ಪೋಡು ಅಂತ ಪಂದಿತ್ತೆ ಕೇಂಡೇರು ದಾದ ಅಂದ್ ಯಾನ್ ಇರ್ನ ಮೋನೆಗ್ ಮಸಾಜ್ ಮನ್ಪೆ ಪಂದಿತ್ತೆ. ಯಾನ್ ಪನ್ನಿ ನಾರ್ಮಲ್ ಒಂಜಿ ಅಲ್ತಡೆ ದಾದಾನ್ಲ ಒಂಜಿ ಯಾನೊಂಜಿ ಆಕ್ಚುಲಿ ಹಿಮಾಲಯದ ಒಂಜಿ ಯೂಸ್ ಮಲ್ಪು ಯಾನ್ ಸ್ಕ್ರಬ್ ಅವೇನು ಪಾಡ್ದು ಅಲ್ಲ ಒಂಜಿ ಮಸಾಜ್ ಮಲ್ಪು ಇರ್ಂದೆ ನೀನು ಮೇರೆ ಎಕ್ಸ್ಪೆರಿಮೆಂಟ್ ಮಲ್ಪುನ ಮಾತ್ರ ಆಯ್ತದಲ್ಲ ಮಲ್ಲ ಬೇತೆದಲ್ಲ ವಿಶೇಷ ಪ್ರಾಬ್ಲಮ್ ಇಜ್ಜಿ. ಎಡ್ಡೆಂಡು ಎಡ್ಡೆಂಡು. ಹಾ ಓಕೆ ತುಕ ಬಿಸತಿ ಒಂಚೂರು ಆಕಾರ ಪಡ ಹೋಗಿ ಮಾರೆ. ಅಂಚ So ಇನಿ ಫೈನಲಿ ಒಂಜಿ ಆ ಈರ್ ಮನ್ಪುಲೆ ಮಸಾಜ್ ಪಂದ್ ಪಂಡೇರು ಅಂದ ಐಟ್ ದಾಲ ಅಂಚಿನ ಐಟಮ್ ತೋಜೊಂದು ಜೈಕ್ ಮಲ್ಪುಲೆ ಮಲ್ಪುಗ ದಾದಾವಡು ಎಂಕುಲೊಂಜಿ ಐಕ್ಲ ಐಕ್ಲ ಅವು ಒಂದು ಹಿಮಾಲಯದಕಲ ಒಂದು ಕೆಮಿಕಲ್ ಅತ್ತೆ ಒಂದಲ ಎಫೆಕ್ಟ್ ಪೂರ ದಾಲ ಪೊತ್ತುಜಿ ಮಾರೆ ಪೊತ್ತು ಎಂಗಿನ ಬರುವ ಇಜ್ಜಿ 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 ಈರ್ ಬೋಡ್ ಬೊಡ್ಚೆ ಎಂಕ ಆತ್ ಮೋಕೆ ಉಂಡು ಬ್ಲಾಗ್ ಗಾನ್ಲ ಬೋಡ ಮಗಕ್ಕೆ ಇಂಚಿನ ಕೆವರ ಒತ್ತಾರೆ ಬೊಡ್ಚ ದಾದಯ್ಯ ಅಂಚ ಗಾಯ್ಸ್ ತುಲೆ ಫಸ್ಟ್ ಗ್ಯಾನ್ ಹಿಮಾಲಯದ ಕಲ್ನ ಸ್ಕ್ರಬ್ ಹಿಮಾಲಯ ಪೋದು ಕಂದಿನೀರು ಹಿಮಾಲಯದ ಪರ್ವತ ಪೋದು ಯಾನ್ ತುಲೆ ಎಡಮ ತಿಂಗೊಲ್ದ ಬಂಜಿನಾಲ ಅಂಡಲ ಅಡೆಗೆ ಪರ್ವತ ಏರು ದಿರಗೋಸ್ಕರ ತೊಂಬೈದೀನಿ ಅಕುಲ್ ಫನಾಂದುಲೇರು 1930 ಆ ಸಿನ್ಸ್ ಮಾರೆ ಅವು ನೀಮ್ ಸ್ಕ್ರಬ್ ಒಂದು ಯಾನ್ ಯೂಸ್ ಮಲ್ಪುನ ಬಕ್ಕ ಆರ್ ಪಾಡ್ನ ಪೂರ ಅವು ಗೊತ್ತುಜ್ಜಿ ಆರ್ ದಾದನ ಪಾಡೊಂದಿಲ್ಲ ಗಾಯ್ಸ್ ಒಂದು ಸ್ಕ್ರಬ್ಬರ್ ತುಯಾರತೆ ನಿಕುಲು ಹಿಮಾಲಯದ ಕಲ್ನ ಸ್ಕ್ರಬ್ಬರ್ ಅತ್ತ ಸ್ಕ್ರಬ್ ಸಾರಿ ಸ್ಕ್ರಬ್ ಪನ್ನಗನೆ ಮಿಸ್ಟೇಕ್ ಆಂಡ್ ಗಾಯ್ಸ್ ಒಂದು ಬಿಸತಿ ನೆಕ್ಸ್ಟ್ ಯಾನ್ ಯೂಸ್ ಮಂತೊಂದುಲ್ಲೆ ಬಿಸತಿ ದಾಯಗ್ ಯೂಸ್ ಮಂತೊಂದುಲ್ಲೆ ಪಂಡ ಇನ್ನೇನು ಪೆರೆಸ್ವರ ಇಜ್ಜಿ ತುಲೆ ಒಂದು ಪಪ್ಪಾಯ ಯಾನ್ ಆಕ್ಚುಲಿ ಕೋಡೆ ಇಡಿ ಇತ್ತು ನಾವು ಪಂಡ ಇನಿಲ ಮಧ್ಯಾಹ್ನ ತಿಂದು ತಿಂದು ಇಜ್ಜಿ, ಇನಿ ಬಯ್ಯ ಮುಟ ಆತಂದವಳು ಪಪ್ಪಾಯ ಪೋಟ್ ಉಂದೆ ದೆಂಗ ಅದೀತಿ ನವ್ಲು ಫ್ರಿಜ್ ಇಡು ಉಲಾಯಿಡ್ ದೆಂಗ ಅದೀದಿತ್ತ ಗಾಯ್ಸ್ ತುಲೆ ಒಂದು ಪಪ್ಪಾಯ ಯಾನ್ ಯೂಸ್ ಮಂತೊಂದುಲ್ಲೆ ಫ್ರೂಟ್ಸ್ ಬೋರ್ಡ್ ಅತೆ ಒಂಜಿ ಫೇಸ್ ಮಸಾಜ್ಗ್ ಇರೆಗ್ ಪಪ್ಪಾಯನ ಶೋಕ್ ಆಪುಂಡು ಎನ್ನೊಂದುಂಡೆ ಎಂಕ್ ಇತ್ತರೆ ಮುಸುಂಬಿ ದಾಳಿಂಬೆ ಪೂರ ಅವು ಪೂರ ಮಲ್ಪುಗ ಫ್ಲೇವರ್ ಉಂಡ ಮರ ಇಟ್ಲ ಸದ್ಯಗಿತ್ತೆ papaya very costly papaya ಒಂದು ಆಕ್ಚುಲಿ ಪಪ್ಪಾಯ ಬಕ್ಕ next the ingredient ಅವು ಏನ ಲೆಕ್ಕೋಡು ಇಜ್ಜಿಂಡಲ ಎಡ್ಡೆ ಅಂದ ಆಪುಂಡು ಹಿಂಗೆ ಫೇಸ್ಗೆ ಮಸ್ತ್ ಜನ ಪನ್ಪೇರು ನಾರ್ಮಲಿ ಖಾಲಿ ಪಪ್ಪಾಯನೆ ಪೂಜುವೇರು ಕೆಲವೇರು so face the ಕೆಲವರು ಕೆಲವರು ಗೊತ್ತಿಪ್ಪು ಕೊಕ್ಕಡೆ 500 ರೂಪಾಯಿ ಕೊಡ್ದು ಇದೇ ಮಸಾಜ್ ಮಲ್ಪನೆಕ್ ಬಡದ ಇಜ್ಜೆ ಮರ್ರೆ ಅತಿ ಎಂಕ್ಲೆಗ್ ಒಂಜಿ ಬ್ಲಾಗ್ ಆಯ್ಲ ಕಲ ಗಾಯ್ಸ್ ತುಲೆ ನಿಕಲೊಟ್ಟು ಒಂಜಿ ಗಮ್ಮತ್ ಮಾತೇರ್ಲ ಕಲ ಆಪುಂಡು ಅಂದೆ ಗಾಯ್ಸ್ ತುಲೆ ಒಂದು ಪಪ್ಪಾಯ ಮಾತ್ರೆಗಳ ಗೊತ್ತುಂಡು ಪಪ್ಪಾಯ ಪೂರ ಅವ್ರು ಚೂಲಿಂಡು ಐಕೋಸ್ಕರ ಅವು ಚೂಲಿನ ದೆಪ್ಪರಿಗೋಸ್ಕರ ಯಾನು ಬಿಸಾತಿ ದೆತ್ತೊಂದಿನಿ ನಾನು ಬೇತ ತಪ್ಪೆನ್ನು వచ్చಿ ನನ್ನ ದಾದ ಮೂಲು ಪೆರುಸರ ಬೈದೋಲು ಒಂದೆನ್ನೇರು ಅದೇ ಗಡ್ಡಗ ಗಡ್ಡಗಾರ ಅಂದೆ ಬೊಕ್ಕ ಎಂಡ ಎನ್ನ ಸ್ಪೆಷಲ್ ಪಂಡ ಟಿಶ್ಯೂ ಗಿಶ್ಯೂ ಪೂರ ದಾಲಿಜ್ಜಿ ನಮ್ಮಡ ಒಂದು ಶೋಕದ ತುಲೆ ಎನ್ನ ಎನ್ನ ಪೊಸತ್ತು ಹೊಸತ್ತು ಬರತ್ತ ವೈಟ್ ಕಲರ್ದ ಸೊ ಒಂಜಿ ಟುವಾಲ್ದೆ ತೊಂದೆ ನೆಕ್ಸ್ಟ್ ನಮ್ಮನೆ ಇಲ್ಲಾಡು ಮಾತ್ರೆಗಳು ಗೊತ್ತುಂಡು ಪೆತ್ತ ಉಂಡು ಸೊ ಪೆತ್ತದ ಒಂಜಿ ಶೋಕದ ಪೇರ್ ತುಲಿ ತೋಜೊಂದು ಉಪ್ಪದೆ ನಿಕ್ಲೆಗ್ ಯಾನ್ ಈತೆ ಯೂಸ್ ಮಂತೊಂದುಲ್ಲೆ ಬೊಕ್ಕ ಒಂತೆ ನೀರ್ದೆ ತೊನೊಂದುಲ್ಲೆ ಪರ್ಪುಣ ನೀರ್ಲ ಮೋನೆ ಪಾಡುವೆರ್ ತೂಕ ಎಂಕ್ ದಯವಂಡ ಒಂಜಿ ಬೌಲ್ ಬೋರ್ಡ್ ಇತ್ತಿಟ್ಟು ಕೂಡ ತಿರ್ತು ಬೋದು ಕಂಡ್ರೆ ಉದಾಸೀನ ಒಂದುಂಡು ಐಕೋಸ್ಕರ ಎಂಡ ಬಂದೇರು ಯಾನ್ಲ ಪೋಯಿಜಿ ಒಂದು ಮಲ್ಲ ಉದಾಸೀನ ದಾರು ಐಕೋಸ್ಕರ ಆಮೇಲೆ ಜೀವ ಇಂಚಿನ ಮೇಂಟೈನ್ ಮನ್ಪುಗ ಇಲ್ಲಾಡೆ ನಮ್ಮ ಮಸಾಜ್ ಮನ್ಪುನ ಟಾಣ ನಡ ನಡಪುಂಡು ಅತಿ ಸೊ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಹ್ಞೂ ಸ್ಟಾರ್ಟ್ ಮಾಡ್ಬೇಕು ತುಲೆ ಒಂಜಿ ಶೋಕದ ಗಟ್ಟಿದ ಮರತ ಚಾರಡು ಕುಲ್ಲಾಯ ಮೇರೆ ಯಾನ್ ಮರತನೆ ಅವಡ ಮರತನೆ ದಪಂಡ ಇರೆಗ್ ಮರತನೆ ಬೋರ್ಡ್ ಆಪುಂಡು ದಪಂಡ ಇರ್ನ ಒಂಚೂರು ವೆಯ್ಟ್ ಒಂಜಿ 80 ಕೆಜಿ ಉಂಡತೆ ನಿಜ ಏತು ಅಂತೆ ಬಂಡ ಒಂಚೂರು ಜಾಸ್ತಿ ಇತ್ತು ಏನಾರ್ದು ಒಂಚೂರು ಜಾಸ್ತಿ ಆನಿತ್ತೆ ಅಚ್ಪತ್ತೈನ್ ಮುಟ ಆತೆ ಯಾರೊಂಜಿ ಅಲ್ಪ ಎಲ್ಪೊಂದು ಅಜ್ಜಿ ಸೂಂಟಿ ಗಾಯ್ಸ್ ತುಲೆ ಇಂಚ ಕುಲ್ಲೋಡು ಲಾಯಕ್ ಮಲ್ತದು ಶೋಕ್ ಮಂತ್ ಕುಲ್ಲೆ ಬಕ್ಕ ಒಂಚೂರು ದೇವರೆ ಕೈ ಮುಗಿಲೆ ದಾಲ ಆವರ ಬಲ್ಲಿನ್ ಮಸಾಜ್ ಮಲ್ಪರೆ ಇದ್ದೀನಿ ಮರೆ ಗಾಯ್ಸ್ ತುಲೆ ಎಂಚಿನ ಟೆನ್ಷನ್ ಇತ್ತಂಡಲ ಕಣನಲ್ನ ಪೂರ ಪೋಡು ನೆಟ್ ಮೇರೆ ಮಸಾಜ್ ಮಲ್ಪನಾಗ ಬಾರಿ ಖುಷಿ ಆಪ್ ಮಾತ್ರ ಒಂದು ಏನಂತ ದಾದನ ಆಡು ಒಂಚೂರು ಖುಷಿ ಆಪ್ ಖುಷಿ ಆಪ್ ಖುಷಿ ಆವಡನ್ನೇ ಮಲ್ಪುನತ್ತ ನಂಗೆ ಪೂರ ಬೋಟ್ಚೆ ದೆತ್ತುಕೊರಚ್ಚೆ ಐಕೋಸ್ಕರ ಇಜ್ಜಿ ಇಜ್ಜಿ ಕೆಲವರ ಟೆನ್ಷನ್ ಬತ್ತುಪ್ಪೇರು ಸೊ ಐಕೋಸ್ಕರ ಬ ಮಸಾಜ್ ಮಲ್ತೊಂದು ಉಪ್ಪು ಯಾನ್ ಸೊ ಗಾಯ್ಸ್ ತುಲೆ ಮೇರೆಗ್ ಮಸ್ತ್ ಬೇಕಾಪುನು ಜಾಸ್ತಿ ಫುಲ್ಲು ಕೈಟ್ ಫಸ್ಟ್ಗೆ ಮೇರ್ನ ಒಂಜಿ ಮೋನೇನು ಶುದ್ಧ ಮಂತೊನ್ಗ ಶುದ್ಧ ಬೆಗರ್ನೆ ಒರೆತೀನಿ ಮಾರೆ ಒಂದು ಐಕೆ ಫಸ್ಟ್ಗೆ ನಮ್ಮ ಮಸಾಜ್ ಮಲ್ಪೋಡು ದುಂಬು ಈ ಬೆಗರ್ ಉಂಡತೆ ಬೆಗರನ್ ಸುರು ಇಂಚ ಒಚ್ಚೊ ನೋಡು ತುಲೆ ಒಂದು ಪೂರ ಬೆಗಾರಿನ ಪೂ ಯಾನ್ ಐಕೆ ನೀರು ದೇತೊಂದಿನಿ ಮೇರ್ನ ಹಿಂಗೆ ಗೊತ್ತುಂಡು ಐಕೋಸ್ಕರ. ಬೆಗಾರು ಕುಂಟುಡುವರೆ ಸ್ವಲ್ಪ ಮಾರಿ ಎನ್ನ ಮೀಕುವರೆ. ಬೊರ್ಚಿ ಫಸ್ಟಿಗೆ ಕುಂಟು ದಾಗ್ ಒಂಜಿ ಅಶುದ್ಧ ಆರವಲ್ಲಿ ಐಕೋಸ್ಕರ. ಸೊ ಸೊ ಫಸ್ಟಿಗೆ ಒಂಜಿ ನೀರು ದೇತೊಂದೆ ತಾನು. ಮಂಡೆ ಬೈದ್ವರ. ಇಚ್ಚು ಮಾರ್ರೆ ಮಂಡಿ ಬಾರುಜಿ. ತುಲೆ ಈ ನೀರುಡು ಇದು ಮಸಾಜ್ ಅಡ್ಡ ಅನ್ಸರ್ ಮಾತ್ರ 100%. ಪಕ್ಕದ ಗೊತ್ತು ಜಿಂಕ್ ಐತ ಗೊತ್ತಿದ್ದು ದಾದ ಅಂದು. ತುಲೆ ಒಂದು ನೀರುಂಡತೆ, ಈ ನೀರನ್ನು ದೊಡ್ಡ ಕೈಟ್ಲ ಪತ್ತ ನೋಡು ಇಂಚ. ಚಂಡಿ ಆಯನ. ಇಂಚ ಪೂರ ಒಪ್ಪ. ಮೋನೆಗೆ ಒಂಚೂರು ಪಾಡೋಡು ತುಲೆ. ಈ ನಮ್ಮನೆ ಎಡ್ಲ ಒಂಜಿ ಅಬ್ಬಾ. ಈ ಮೋನೆನುಂಡತೆ ಶೋಕ್ ಮಲ್ತದ ಇಂಚ ದೆಕ್ಕೊಡು ಶೋಕ್ ಮಂತದು ಬೆಗಾರು. ಸೆಲೂನ್ ನಿಂಚ ಹೊರಗರೆ ಇಜ್ಜಲ್ಲ. ಇಜ್ಜಿ ಇಜ್ಜಿ ದಾಲ ಇಜ್ಜಿ. ಮಂಡ ಸರ್ತದೆ. ಮಂಡೆ ಇಂಕಲ್ಲ ಕಮ್ಮಿದ ಸೆಲೂನು ಐಕೋಸ್ಕರ. ತುಲೆ ಗಾಯ್ಸ್ ಒಂದೇನು ಶೋಕ್ ಮಂತದು ಬೆಗಾರು ಪೂರ ವಚ್ಚೊನ್ಗ. ಯಾನ್ ಒಡೆ ಮುಟ್ಟ ಮಸಾಜ್ ಮಂತ್ಪೆ ಪಂಡ ಒಂದು ಫುಲ್ಲು ತುಲೆ. ಹೌದಾ ಮಾರ್ರೆ. ಒಂದು ಫುಲ್ ಬೋಡು ಒಂದು ನಾಟೆ ಪೂರ ಬೈದಿನತಿ ಏರೆಗ್ ಒಂದು ಬೋಡ ಇಂಚಿನೆ ಇಂಜಿನ ಪಿನ್ ಮಾರ್ನೆಕ್ ವ್ಯಾಕ್ಸ್ ಬರ್ಚಾ. ಅವು ಐತಾತಿಗೆ ಉಂಟು ಉಪ್ಪಟ. ಸೊ ತುಲೆ ಮೋನೆ ಆ ನೀರು ಪಾಡ್ ದೆಕ್ಕದಾಂಡ್ ನನ ಒಂಜಿ ಹೊರಸರ ಇದ್ದೇನೆ. ಒರಸರುಂಡು ಒರಸರುಂಡು ನೆಟೆ ತುಲೆ ನೆಟೆ ಪೂರ ಪಾಡ್ಗ. ಇಂಚಿನೆ. ಇಂದೆ ಇಂದೆನ್ ಪೂರ ದೆಕ್ಕ ಇಜಿಂದ ಎಡ್ಡೆ ತೋಜ್ಜವು. ಮಲ್ಲೇಜಿ ಅನ್ ಬೊಕ್ಕ ಮೀಪೆ ಬಾ ಶೋಕ. ತುಲೆ ಬಡಿದಿನ ಬಡಿದ ಚಿಕ್ಕಿನ ಚಾನ್ಸ್ ಇಜಿಂದ ಮಸಾಜ್ ಮಲ್ಪುದೇರು ವಿಡಿಯೋಗೋಸ್ಕರ ಅಲ್ಲ ಮಲ್ಲೇಜಿ ಮಲ್ತೊಂದಿಲ್ಲಿ. ಗಾಯ್ಸ್ ತುಲೆ ಒಂದು ಫಸ್ಟ್ ಸ್ಟೆಪ್ ಬೊಕ್ಕ ನೆಕ್ಸ್ಟ್ ಒಂದು ಟುವಲ್ ಎತ್ತೊಂದು ತುಲೆ. ಈ ಟುವಲ್ ಶೋಕ್ ಮಂತ್ ಒಚ್ಚೊನ್ಗ ದಾಪಂಡ ನಮ್ಮ ವೇನ್ಲ ಅಪ್ಲೈ ಮಲ್ಪೊರ್ದುಂಬು ನಮ್ಮ ಮೋನಿಡು ಬೇಗಾರ್ ಗಿಗಾರ್ ದಾಲ್ ಒಪ್ಪರೆ ಬಲ್ಲಿ ಐಕೋಸ್ಕರ. ಆಕ್ಚುಲಿ ಒಂದು ಕಾಮಿಡಿ ಆಂಡಲ್ಲ ವರ್ಕಿಂಗ್ ಮಾತ್ರ ಎಂಕ್ ವರ್ಕ್ ಆತನ ಲಾಸ್ಟ್ ಮೇರೆ ಒಂದು ಪೂರ ಇಂಚ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ದಿಜೇರು ಬಟ್ ಸ್ಕ್ರಬ್ ಪಾಡ್ದವರ ಮಲ್ತಿತ್ತೇರು ಮೋನೆ ಫ್ರೆಶ್ ಆಪುನ್ ಕನ್ಫರ್ಮ್ ಮಾತ್ರ. ಅಂದ್ ಕಾಮಿಡಿ ಕಾಮಿಡಿ ಆವೊಂದುಂಡು ಬಟ್ ಆಂಡ ಸರಿಂಡು ಮಾತ್ರ ಅರ್ನ ಮೆತ್ತಾಡ್ ಒಂಚೂರು ಜಾಲಿ ಆಂಡ ಅದ. ಅಂಚ ಗಾಯ್ಸ್ ಸರಿ ಒಚ್ಚೋ ನೋಡು ತುಲೆ ಏರೆಗ್ ಮಸ್ತ್ ಮೆರೆಗ್ ಮಸ್ತ್ ಬೆಗಪುನು ಅಂಚ ಅದೇ ಅನ್ ಸರಿ ಒಚ್ಚೋಡ ಆಪುಂಡು ಬೊಕ ಪಿದೆ ಪೋದ್ ಬರ್ಪಿನತೆ ಅಂಚ ಅದು. ಸೊ ರಪ ರಪ ಒಂಜಿ ಒಚ್ಚೊನ್ಗ. ಬಾರಿ ಖುಷಿ ಆವೊಂದುಂಡು ಮಾತ್ರ. ಗಮ್ಮತ್ಲ ಆಪುಂಡು. ಗಮ್ಮತ್ ಗಮ್ಮತ್ ಆಪುಂಡು. So guys next ತುಲೆ ನಮ್ಮ ಒಂಜಿ ಮಸಾಜ್ ಮಲ್ಪುನಗ ಶುರು ಶೋಕ್ ಮಲ್ತದು ಫೇಸ್ ಪಂಡ ಫಸ್ಟ್ಗೆ ಆನ್ ಅರೆಗ್ ಪೂರ ಅಪ್ಲೈ ಮಲ್ಪುಜಿ ಒಂಚೂರು ಅರೆನು ಅಂತೆ ಖುಷಿ ಮನ್ಪೊಡತಿ ಐಕೋಸ್ಕರ ಒಂಚೂರು ಇಂಚ ಪೂರ ಮಲ್ಪುವೆ. ಸೊ ಕಣ್ಣು ಪೂರ ಇಂಜ ಅನ್ಪಿರೇಕ್ ಸಾಕಾದಿಪ್ಪುಂಡು ಬಚ್ಚಿದುಪ್ಪುಂಡು ಐಕೋಸ್ಕರ ಕಣ್ಣನ್ನೇ ಶೋಕ್ ಮಂತ ತೆಕ್ಕರೆ ಬರುತ್ತೆ ನಿಕ್ಲೆ ತೆಕ್ಕರೆ ಯೂಸ್ ಮನ್ಪೊಲಿ. ತಿನ್ನೋಲೆ. ತೆಕ್ಕರೆಲ್ಲ ತಿನ್ನೊಲಿ ಅಡಿಗೆ ಬಡ ಅಂಡ ಅಂಚ. ಸೊ ಫಸ್ಟಿಗೆ ಆನೊಂಜಿ ಮೇರ್ನ ಮಂಡೆ ಮಾತ ಬೊಕ್ಕ ಎಂಕ್ ಮಂಡೆ ಪೂರ ಒತ್ತಾರೆ ಆಪುಜಿ ಮಂಡೆ ಮಸಾಜ್ ಅನ್ಪರ ಆಪುಜಿ ಕೈಟ್ ಪೂರ ನರಕ ಉಪ್ಪುಣತೆ. ಸೊ ಐಕೋಸ್ಕರ ಫಸ್ಟ್ ಒಂಜಿ ಮಂಡೆ ಮಸಾಜ್ ಅಂತ ಅನ್ಕ ಮೇರ್ನ ತುಲೆ ಇಂಚ ಪೂರ ಮನ್ಪೊಡು. ನೆಕ್ಸ್ಟ್ ತುಲೆ ಗಾಯ್ಸ್ ಒಂದು ರಡ್ಡ್ ಕಾಯಿ ಇಂಚ ಪತ್ತೊಡು ಇಂಚ ಇಂಚ ಕುರ್ಕೊಡು ತುಲೆ ಇಂಚ ಇಂಜಿನ ತಾರಾಯ ಮಾರೆ. ಇಂಚ ಕುರ್ಕೊಡು ಒಲ್ಪ ನೀರುಂಡು ತೂವೊಡು. ಇಂಚ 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 ಕುರ್ಕುನ ಅಶೋಕ ಅಬ್ಜರಿಗೆ. ಹೊಟ್ಟೆ ಅನ್ಪರಿಂದ ತಾನ. ಇಜ್ಜಿ. ನೀರುಂಡು. ತುಲೆ ಇಂಚ ಕುರ್ಕೊಡು ಒಂದು ರಡ್ನೆತ್ತ ಅಲ್ತ ಬೊಕ್ಕ. ಅಲ್ಲ ಖುಷಿ ಆಪುಂಡು. ನೆಕ್ಸ್ಟ್ ತುಲೆ ಇಂಚ ಪತ್ತೊಡು ಕೈ ತುಲೆ ಇಂಚ ಇಂಚ ಪತ್ತೊಡು. ಸೊ ಒಂದು ಇಂಚ ಬರ್ತದೆ ಇಂಚ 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 ಮಲ್ಪೊಡು ಬೇನೆ ಆಪುಂಡೆ ನೀರನ್ನ ಮರ್ಯಾದೆಗೆ ಪೂರ they ಇಂಚ ಇಂಚ ಪೂರ ಮನ್ಪೊಡು. ಸೊ ಅಂಚೆನೆ ಮಸಾಜ್ ಕೆಲವು ಬೇನೆ ಆಪುಂಡು. ಅಂದ್ ಅಂದ್ ನೆಕ್ಸ್ಟ್ ಏತ್ ಕೋಪ ಇತ್ತಂಡಲ್ಲ ಇಂಚ ಇಂಚ ಬೊಟ್ಟೊಡು ತುಲೆ. ಮೆಲ್ಲ ಬೊಟ್ಟೋಡು ಅದಾಗ ದಿನ ಕೋಪ ಜೋರ ಆಪುಂಡು. ಅಂದ್ ಸೊ ಬೊಟ್ಟೊಡು ತುಲೆ ಇಂಚ ಲಾಯ್ಕ್ ಒಂದು ಬೊಟ್ಟುಗ ಮಗ. ಗಾಯ್ಸ್ ಒಂಜಿ ಒಂದು ಮ್ಯಾರೇಜ್ ಆತಿನ ಅಕ್ಲೆಗ್. ಸೊ ನಿಕಲ್ನ ಕಣ್ಣನೆ ಟೆನ್ಷನ್ ಬತ್ತಿತ್ತೆರಡು ಆಕ್ಲೆನ್ ಸುರು ಇಂಚ ಕುಲ್ಲಾದ್ ಸುರು ಮಂಡೆ ಪೂಜಿಲಕನ್ನ ಕುಲ್ಜೇಡು ಊಂದಿದ್ದು ಕುಲ್ಲಾವಡು ಇತ್ತೆ ಅಂದಿರನ್ ಕುಲ್ಲ ಇಜ್ಜನ ಅಂಚೆನೆ. ಹಾಂ ಅಂಚೆ ಊಂದು ದೀದು ಕುಲ್ಲಾಂಡಲ ಮಲ್ಲೆಜ್ಜಿ. ಸೊ ಇಂಚ ಬಾರಿ ಖುಷಿ ಆಪ್ ಮಾತ್ರ ದಾಪಂಡ ಇತ್ತೆ ಆಂಜೋಕ್ಲೆ ಪನ್ಪಿನಿ ನಿಕುಲಾದ್ ತರವಂತ ಒತ್ತು ಪಂಡ ಒತ್ತು ಜೇರಿ ಅಕುಲಾದ್ ಒತ್ತು ಪನ್ನ ಬುಡೊಚ್ಚಿ ಒಂದು ಅಕುಲಾದ್ ಒತ್ತೆ ಒನ್ನ ಬುಡೊಚ್ಚಿ ತಿಕ್ಕಿನ ಚಾನ್ಸ್ ಒಂದು ಒತ್ತಾಲೆ ಏರ್ಲ ಪನ್ಪುಜೆರ್ ಅಂಚ ಅವಲ್ಲ ಮಸ್ತ್ ಮೋಕೆತ್ತನ ಪನ್ಪಿರು ಅಂಚತ್ ಕೆಲವರೇ ಪುಡ್ಸೋತು ಪೂಜಿ. ನಿಜ ನಮ್ಮ love bird family ತೂಪುನಕುಲು ಪೂರ ಜಾಲಿ ಮಾತೆರ್ಲ ಜಾಲಿ. ಜಾಲಿ ಇಲ್ಲರೆ ಜಾಲಿ ಇಜ್ಜಾರ್ಡ್ ಅಂಕಲ್ ತೂದು ನಿಕುಲು ಜಾಲಿ ಮಲ್ಪೊಡು ನನ. ನಿಕಲ್ನ ಆಶೀರ್ವಾದ ಒಪ್ಪಡ ಅಂಚೆನೆ. S S. So ಇಂಚ ಶೋಕ್ ಮಂತದ್ದು ಎಂಚ ನತ್ತುಕ ಪರ್ದೇಶಿಲ ಕಾಯನ ಮಾರೆ ಇಜ್ಜಿ ಶೋಕ್ ಅಲ್ಲ ನೀರು ಶೋಕ್ ಆತ ಮಾರೆ ಶೋಕ್ ಆತ ಎಂಚಿನ ಶೋಕ ತುಲೆ ಇಂಚ ಮಂಡೆ ಮಸಾಜ್ ಯಾವತಿ ಯಾವ ಯಾವ ಮಂಡೆ ಮಸಾಜ್ ಯಾವ ಸದ್ಯಗು ಬೊಕ ಜತ್ತೆರಡು ಎಂಕ್ ಬಂಗ ಬೊಕ ಲಾಗಡ್ ಪಾತೆರ ಏರ್ಲಿಜ್ಜೇರು. ಸೊ ಗಾಯ್ಸ್ ನಾನೈತೆ ನಮ್ಮ ಒಂಜಿ ಅಪ್ಲೈ ಮಲ್ಪುಗ ಒವೇನು ಸ್ಕ್ರಬ್ ತುಲೆ ಹಿಮಾಲಯದ ಕಲ್ನ ಹಿಮಾಲಯ ಹಿಮಾಲಯದ ಕಲ್ನ ಸ್ಕ್ರಬ್. ಸೊ ಒಂದು ಬಾರಿ ಶೋಕ್ ಮಾತ್ರ ಪೊಯ್ಯ ಪೊಯ್ಯದಲ್ಲ ಕನಪ್ಪುಂಡು ಪೊಯ್ಯ ಪೊಯ್ಯೆ ಪೊಯ್ಯ ಪೊಯ್ಯ ಎಂಚಿನ ಇಜ್ಜಿ ತುಲೆ ಇರಗೆ ಯಾನ್ ಪಾಡ್ನಂಗ ಪೊಯ್ಯ ಪೊಯ್ಯದಲ್ಲ ಕನಪ್ಪುಂಡು ತುಲೆ ರಡ್ಡ್ ಕೈಕ್ಲ ಶೋಕ್ ಮಲ್ತು ಸ್ಕ್ರಬ್ ಇಂಚಿ ಬಂಚಿನ ತುಲೆ ಮತ್ತೆ ನುರಿ ನುರಿ ತಲ ಕೊಪ್ಪುಂಡು. ಸೊ ಒಂತೆ ಇಂಚ ಏನಂತೆ ಉದ್ದತಿ ಉದ್ದತಿ ಅಂಚ ತುಲೆ ನೊರಿ ನೊರಿ ಇಲ್ಲಿ ಬಂಜಿರ್ದಿ ವಚ್ಚಿ ಮಾರೆ. ಹಾಂ ಬಂಜಿರ್ ಬಚ್ಚಿ. ಸೊ ತುಲೆ ಗಾಯ್ಸ್ ಫಸ್ಟ್ ಪೂರಕ್ಲ ಅಪ್ಲೈ ಮಲ್ತೊನ್ಗ ಮೋನೆಗ್ ತುಲೆ ಇಂಚ ಕಣ್ಣು ಮುಚ್ಚಿಲೆ ಕಣ್ಣು ಓಪನ್ ಅನ್ಪೊಚ್ಚಿ ಉರಿ ಬೊಕ ತುಲೆ ಗಾಯ್ಸ್ ಒಂದು ಸ್ಕ್ರಬ್ ಒಂದೆಟ್ಟು ದಾದ ಕುರೆ ಇತ್ತಂಡಲ್ಲ ಪೋಪುಂಡು ತುಲೆ ಸ್ಕ್ರಬ್ ಸ್ಕ್ರಬ್ಬರ್ ಹತ್ತು ಸ್ಕ್ರಬ್ಬರ್ ಹತ್ತು ಇಲ್ಲ ಸ್ಕ್ರಬ್ ಇಜ್ಜಿಡ ಸ್ಕ್ರಬ್ಬರ್ ಕಂತ ತೆಕ್ಕೊಲಿ ಮುಸುಂಟು ಹೊರದೆಕ್ ಲಾಯ್ಕ್ ಆಪುಂಡವಲ ಎಲ್ಲ ಒಕ್ಕ ಕಡನ ಮುಸುಂಟು ಹರ ಒಂದು ಗೀರ್ ಬುರ್ಲಾಕ ಅಂದು ತುಲೆ ಇಂಚ ಒಂಚೂರು ಇಂಚಿ ಮಿತ್ತು ಇಂಚಿ ಬಲೆ ಒಂಚೂರು ಬಗ್ಗಲಿಗೆ ಅಂಚ ಐರು ಒಂಚ ಆರಾಮುಡು ಜಪ್ಪುಲೆ ಆರಾಮುಡು ಅಂಚ ರಾಜಮಾಗೆಲಕ ರಾಜ ರಾಜಮಾಗೆಲಕ ನಿಗಲೆಗ್ ಕಮ್ಮಿ ಆಪುಂಡ ಕುಟ ಪಾಡುಲಿ ಎಂಕೊಂತೆ ಪಾಡ್ರೆಂಡಿತ್ತೆ ಇಂಜಿನಿ ಪಾಬ ಇಂಚ ಜಪ್ಪುಲೆಪ್ಪ. ಅಂಚೆ ಏನ ನಾಲಿ ಮಾರೆ ಏನ ಕರ್ಬನ ಮಾರೆ ಅವು ತುಲೆ But when it's my turn, you feel my touch, I wanna much, that's my emotion. ಎನ್ನ ಸ್ಕ್ರಬ್ ಮಲ್ತಾಂಡು ತುಲೆ ನನ್ನ ಚೂರು ಶೋಕ್ ಮಂತ್ ವರ್ಷನ್ಗ ಮುಸುಂಟುನು ಮುಸುಂಟುನು ಅಂದು ದೇಕ ದಾರಿ ಬರ್ತೀನಿ ಪಾಪ ಕೆವಿ ಪೂರ ದೇಕದ ಜೀರು ನರಕದಾರ. ಅವು ಮಲ್ಲಜ್ಜಿ ಮಾರೆ ಬೊಕ್ಕೆತ್ತ ಕುಡಾರ ಪೋಡ್ತ. ಹ್ಞೂ ದಾಸಿನಾ ದೇವರೇ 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 ಒಂದು ಚೂಲಿ ದೀತೆ ದಾ ವೇಸ್ಟ್ ಮಾಡ್ಕೊಂಡೊಂದು. ಸೊ ಚೂಲಿ ತುಲಿ ಚೂಲಿ ನಾನು ಚೂಲಿ ಫಸ್ಟ್ ಮಂತೊಂದಿಲ್ಲ ಪೇರ್ದ ಈಗ ಪೇರ್ಲ board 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 ಫಸ್ಟಿಗೆ ಚೂಲಿ ವೇಸ್ಟ್ ಆರ ಬೆಲ್ಲತಿ. ಅಚ್ಚ ನಂಗೆ ವೇಸ್ಟ್ ಆಪಿ ನೆನ್ಪಾಡಿ. ನೀರೇ ಫಸ್ಟ್ ವೇಸ್ಟ್ ಆಪಿ ನೆನ್ಪಾಡ್ನಿ ನಾನು. ಓ ದೇವರೇ they ಬಂಡ ಒಂದು ಬಾರಿ ಕಾಸ್ಟ್ಲಿದ ಅವು ಇಂಚಿನ ಪಪ್ಪಾಯ ಅದೇ ಆ್ಯಕ್ಚುಲಿ ಎಂಕುಲು ನಾಡುಂಡಲ ತಿಕ್ಕಿದ್ದುಜಿ. ಅಂದ್ ಇಜ್ಜಿಂದ ವ್ಯಾಪಾರ ದಿಕ್ಕು ಇಜಿನ ಏಪಲ ಕುರಿದು ಬೂರೊಂದು ಉಪ್ಪುಂಡು ಅಲ್ಪ ಏ ಒಂದು ಚೂಲಿ ತುಲಿ ಇಂಚ ದಿಕ್ಕ ಮಂಡೆ ಹ್ಞೂ ತುಲೆ ಇನ್ನ ಬಾರಿ ಬಂಗ ಚೂಲಿ ಇನ್ನು ರಡ್ಡ್ ಕೈಟ್ ಬತ್ತದಲ ನಿಕ್ಲೆ ಮಲ್ಪೊಲಿ ಗಡ್ಡೆ ಒಬ್ಬರು ಶೋಕ್ ಮಂತೇಪೊಲಿ. ಕಡ್ಡ ಕಪ್ಪ ಆಪುಂಡ? ಗಡ್ಡೆ ಕಪ್ಪಾಪುಜಿ. ಕಪ್ಪ ಆಪುಜ? ಕಪ್ಪ ಕಪ್ಪಾಪುಂಡ ಮಾತಿರ್ಲ ಪಾಗ ಕಂಡು ಕೈ ಪೂಜಿದ್ವಿ ತುಲೆ ನಾಯಕ್ ಮಲ್ತದು ಎಂಚ ಫೀಲ್ ಆವೊಂದುಂಡು ಫೀಲಿಂಗ್? ಫೀಲಿಂಗ್ ಪೇರ್ದ ಕಮ್ಮೆನ ಬರ್ಪುಂಡು. ಪೇರ್ದ ಕಮ್ಮೆನ ಬಾರಿ ಶೋಕ್ ಕಮ್ಮೆನ ಬರ್ಪುಂಡು ತುಲೆ ಇಂಚ ನಿಕ್ಲೆ ಏತ್ ಬೋಡು ನಿಗಲ್ನ ಕಣನ ಕಣನ ಮುಸುಂಟು ಏತ್ ಬೋಡು ಅಂದಾಜು ಮೆರೆಗಾರ್ದ ಕೋಪ್ ಬೋಡು. ಇಂಚಿನ ಮೋನೆ ತಪ್ಪಲ್ಲೇನ ಮಾರೆ. ಸೊ ಇಂಚ ಪೂಜಿಗ ಬೊಕ್ಕಂತ ತಿರ್ತುಗ್ಲ ಬೋಡು. ಓಟಿ ತಿರ್ತು ಬಂಡ ಅಂಚತ್ತು ಬಂದು ಗಾಯ್ಸ್ ಏರ್ಲ ಅಪಾರ್ಥ ಎನ್ನೊಚ್ಚಿ ಕೆಕ್ಕಿಲ್ಗ್ ಅಂಚ. ಸೊ ಇತ್ತೆ ಒಂಜಿ ಅಪ್ಲೈ ಮಲ್ತಾಂಡೆ ಅನ್ನ ತುಲೆ ಗಾಯ್ಸ್ ತುಲೆ ಒಂದು ಐಬ್ರೋನ್ ಇಂಚ ಶೋಕ್ ಮಂದ್ ಮಂತ್ಲೆ. ಓ ಐಬ್ರೋನು eyebrow eyebrow eyebrows ಎಂಕ ಐಬ್ರೋ ಬಂದೆ. ದೇ ಒಂದು ಯಾನ್ ನಿಕ್ಲೆಗ್ ಒಂಜಿ ಟಿಪ್ ಅನ್ಪೆ ಕಣನ್ನಕುಲು ಟೆನ್ಷನ್ ಆದ್ ಬತ್ತಿಪ್ಪುನಗ ಒಂಜಿ ಮಂಡಿ ಬೇನೆ ಆಪುಂಡು ಒಂಜಿ ಕಣ್ಣಿಗೆ ಸ್ಟ್ರೆಸ್ ಆಪುಂಡು. ಸೊ ಬೊಕ್ಕ ಒಂಜಿ ಮಂಡೆ ಬೇನೆ ಆಪುಂಡು ಐಕೋಸ್ಕರ ಫಸ್ಟ್ ನಿಕುಲು ದಾದ ಅನ್ಪೊಡು ಪಂಡ ಈ ಐಬ್ರೋ ಉಂಡತೆ. ಸೊ ಈ ಐಬ್ರೋನು ಮೆಲ್ ಐಬ್ರೋನ್ ದೆತ್ತಂಡೆ ಕೆಪ್ಪೆ ಬೂರುಡು ಬೂರು. ಸೊ ಫಸ್ಟ್ಗೆ ಐಬ್ರೋನ್ ನಮ್ಮ ಇಂಚ ಪತ್ತೊಡು ಪತ್ತದ ತುಲೆ ಇಂಚ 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 ಬಾರಿ ಜಾಲಿ ಆಪುಂಡು. ಇಂಚ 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 ಮಲ್ಪೊಡು ಹಾ ಹಾ ತುಲೆ ಅದಾಗ ಆಕಲ್ನ ಮಂಡೆ ಒಂತೆ ಪೆಟ್ಕಮಿಲ ಪೆಟ್ಕಮಿಲ ಕಾಪುಡಿಜಿನಲ್ಲ ದೀಪ ಜರಿ ಪೆಟ್ಕಮಿಲ ಕಾರು ಬಿಡೊಚ್ಚಿ ತುಲೆ ಇಂಚ ಮನ್ಪೊಡು. ಐಬ್ರೋಸ್ನು ಕೂಲ್ ಆಪುಂಡು. ಸೊ ಐಬ್ರೋಸ್ ಮಲ್ತಾಯ್ಬಕ್ಕ ನೆಕ್ಸ್ಟ್ ಪಾರ್ಟ್ ಕಣ್ಣು ಕಣ್ಣನ್ನು ಶೋಕ್ ಮಲ್ತಂದೆ ನಿಕುಲು ಈತ್ ಕೈ ಮಂತಾಡಲ್ಲ ಮಲ್ಲೆಜ್ಜಿ ತುಲೆ ಇಂಚ ಕೈನು ಪತ್ತದು ಕಣ್ಣುಗು ಇಂಚ ಶೋಕ್ ಮಲ್ತದು ಸ್ಮೂತ್ ಆದು ಸಾಫ್ಟ್ ಆದು ಒತ್ತುಲೆ ತುಲೆ ಇಂಚ ಲಾಯ್ಕ್ ಮಲ್ತುಲೆ ಇಂಚ ರಡ್ಡ್ ಬಿರೆಲನ್ನು ಪತ್ತಲೆ ರಡ್ಡ್ ಬಿರೆಲನ್ನು ಪತ್ತದು ಇಂಚ ಶೋಕ್ ಮಲ್ಪುಲೆ ಅಕುಲು ಈ ಲೋಕೊಡ್ದು ಎಂಚಿನ ಪರಲೋಕ ಪೋಪೆರ ಓ ದೇವರೇ ಈ ಅಂತತ್ತು ಒಂಜಿ ಇಂಚ ಪನ್ಪಿರೈಕ್ ಸ್ವರ್ಗ ಸ್ವರ್ಗ ಪನ್ಪಿರ್ತಿಲ್ಲ ಇಂಚ ಅಂಚ ಅಂಚ ಈ ಲೋಕೊಡ್ದು ಈ ಲೋಕ ಪರಲೋಕ ಬೊರ್ಚಿ ಮಾರ ಹೆಂಗ್ ಬೋಡ್ಚಿಗಿರು ಅತಿ ಪನ್ನೆ ಟೋನ್ ಅಂಚ ಇರೆಗ್ ಮಂಡೆ ಬೇನೆ ಆವೊಂದುಂಡೆ ಅಂದ್ ಒಂತೆ ಮಂಡೆ ಬೇನೆ ಇಲ್ಲ ಕಪ್ ನೆಟ್ ಒಂತೆ ನಿಕಲ್ಲ ಮರತ ಚೇರ್ದಂತದಲ್ಲ ದೀಪ್ ಮಲ್ತಿ ಗಾಯ್ಸ್ ತುಯರತೆ ಐಬ್ರೋ ಬೊಕ ಕಣ್ಣು ಮಸಾಜ್ ಅಂತ ಆಡು ನೆಕ್ಸ್ಟ್ ಫೋರೆಡ್ ಉಂಡತೆ ಫೋರೆಡ್ನ ನಮ್ಮ ಶೋಕ್ ಮಂತದ್ದು ಮಸಾಜ್ ಅನ್ಪೋಡು. ತುಲೆ ಒಂದೇ ನಿಂಚ ಕಟ್ಟಗ ಬೋಡಿತ ನಿಂಚ ನಾನು ನಾಚಿಗೆಟ್ಟ ಒಂದು ಮಲ್ತಿ ನಾನು ತುಲೆ ಒಂದು ಒಂದೆಂಗ್ ನೆನಪೋಂಡು ಸ್ಟ್ರೀಮ್ ನಾನು ನಾಚಿಗೆಟ್ಟ ಮಾರೆ ಒಂದೆಟ್ಟು ನಮ್ಮ ವ್ಲಾಗ್ ಇಟ್ಟು ವ್ಲಾಗ್ ತುಲೆ ಇಂಚ ಮಂಡೆಗೆ ಇಂಚ ಕಟ್ಲೆ ಬೋಡಿತನ ಕುಂಟು ನಿಕ್ಲೆಗ್ ಬೊಕ ಒಂತೆ ನುಂಗಂ ಬರ್ಪುಂಡು ಡ್ರೈ ಆವಂ ಬರ್ಪುಂಡು ತುಲೆ ಅದಾಗ ಒಂಚೂರು ಲಾಯಕ್ ಮಲ್ತದ ಇಂಚ ಇಂಚ ನಿಕುಲು ಅಪ್ಲೈ ಮಲ್ಪೊಡು. ಗಾಯ್ಸ್ ಉಂಟುಲೆ ಒಂದು ಚೀಕ್ಸ್ ಅತೆ. ಸೊ ಈ ಚೀಕ್ಸ್ನ ಒಂದು ಮಸ್ತ್ ಜಾಲಿ ಆಪಿನ ಎಂಕ್ ಮೆರೆ ಗೊತ್ತು ಜೆಂಕ್ ಇರೆಗೊಂದು ಜಾಲಿ ಆಪುಣ ಜಾಲಿ ಎನ್ನ ಮಾಸ ಉಂಡು ಐಕ್ ಅಂದು ಎಂಕ್ ಖುಷಿ ಆವೊಂದುಂಡು ಚೋಕ್ ಮಾಸ ತಿಕ್ಕೊಂದುಂಡು. ಸೊ ಪತ್ತಾಗ ತುಲೆ ಇಂಚ ಅಪ್ಲೈ ಮಲ್ಪುಗ ಲಾಯ್ಕ್ ಮಲ್ತದ ಇಂಚ ಮಾರೆ ಎನ್ನ ಅಂಗಿ ಪೂರ ಪೋ ನಾನು ಅಂಗಿ ಬಾಂಡು ಪಾಡು ಮಲ್ಲೇಜಿ ನಿಕುಲು ಗಾಯ್ಸ್ ತರ್ಪಲ್ ಪಾಡ್ದು ಕುಲ್ಲೆ ಇಂತ ಯಾನ್ ತರ್ಪಲ್ ಪಾಡ್ದೆ ಕುಲ್ದು ತರ್ಪಲ್ ಪಾಡ್ದು ರೆಗಿಜಿನಲ್ಲ ದಾಪಂಡ ಒಂದು ನಮ್ಮ ಕಮ್ಮಿದ ಮಸಾಜ್ ಸೆಂಟರ್ ಆ ದಿಪ್ಪು ನೇಡ್ದ ಅವರ ನಮ್ಮ ಮಾತ್ರ ಅಂದಾರೆಗ್ ಮಾತ್ರ ತುಲೆ ಒಂದು ರಡ್ಡು ಕಾಯಿ ಲೆಂಚ ಬತ್ತದು ಶೋಕ್ ಮಂತದ್ದು ನಮ್ಮ ಕೆರೆ ಪೋಡು ಕೆರೆಪು ಕೆರೆ ಪುಂಡು ಪಂಡ ಒಂದು ತೇಪೋಡು ಅಂಬಿ ತೇತಿಲಕ್ಕ ತುಲೆ ನೆಕ್ಸ್ಟ್ ಒಂತೆ ಪೊರ್ತಾ ಇಬಕ ಇನ್ನೇನು ಇಂಚ ಮುಷ್ಟಿ ಪತ್ತಗ ಮುಷ್ಟಿ ಪತ್ತದ್ನೆ ಇಂಚ ಪುರ ಮನ್ಪೊಡು ನೆಟ್ಟೊಂತೆ ನಮ್ಮ ಮುಸುಂಟುದ ಶೇಪ್ ಬರ್ಪುಂಗೆ ಎಂಚ ನನ್ನ ಒಡೆ ಅವು ಗೊತ್ತು ಜಿಂಕಿ ಇಂಚಿನ ನನ್ನ ಸೇಫ್ ನನ್ನ ಪ್ರಾಯ ಶೇಪ್ ಕನೋಲಿ ಏರ್ನಲ್ಲ ನೆಟ ñಕ್ಕೆತ್ತುಂಡ ಪೂಜಿ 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 ಸರ್ಪಾನ್ ಪೊಲಿ ಎಂಚಿನೆ ಅದೇ ನೆಕ್ಸ್ಟ್ ಬೊಕ ಮುಸುನ್ ಮುಂಗುಗ್ಲ ಶೋಕ್ ಆಪುಂಡು. ಸೊ ಚಿನ್ನನ್ನ ಒಂಚೂರು ಸರಿ ತಿಕ್ಕಗ ಗಾಯ್ಸ್ ನಿಕ್ಲಿಗೆ pin to pin ಅದು ಶೋಕ್ ಮಲ್ತು ತೋಜಾಯ ಪೂರ ವಿಡಿಯೋ. ಸೊ ತುಲಿ ಮೇರ್ ಜೆತೊಂದೇರು ಆಕ್ಚುಲಿ ಅಂದು ಒಂದು ದಯಪಂಡೆಗಲ್ಲ ಫ್ರೆಶ್ ಎಂಗುಲ್ ಕಡೆದು ಕಡೆದು ಕಡೆಂಡ ಸತ್ತು ಹೋಗುಂಗೆ ಹಾಗೆ ಎಂಗುಲ್ ಕಡೆದು ಜಾ ಐಕೋಸ್ಕರ. ಸೊ ಗಾಯ್ಸ್ ಎನ್ನ ಇತ್ತೆ ಫುಲ್ ಮಸಾಜ್ ಪೂರ ರೆಡಿ ಇತ್ತೆ ತುಲೆ ಇತ್ತೆ ಎಂಚ ಒಂದು ಪಂಡೆ ಅನ್ನ ತಿರ್ತದ ಪಾರ್ಟ್ ಮಂತ್ನಾಗ ಮುಲ್ ಕೆಕ್ಕಿಲ್ದ ಮಸಾಜ್ ಮುಲ್ ಮಿತ್ತಡ್ ಫುಲ್ ಡ್ರೈ ಆತಂಡು. ಸೊ ನಾನೈತೆ ಮೇರೆಗೆ ಮೀಯರೆ ಪೋಲಿ ದಪಂಡ ಒಯ್ತುಂಡ ಒಂಜಿ ಕಮ್ಮಿಟ್ ಕಮ್ಮಿಟ್ ಬಂಡಲ್ ಒಂಜಿ 20 ನಿಮಿಷ ಮಸಾಜ್ ಮಲ್ತೆ ಮೇರೆಗೆ. ಸೊ ನಿಕ್ಲೆ ಫಾಸ್ಟ್ ಫಾರ್ವರ್ಡ್ ಮಲ್ತೋಜೇನು ಅಮ್ಮೇರಿಗೆ ಮಾಡಿ ಇಡೀ. ಸೊ ಇತ್ತೆ ನಂದೆಂತೂ ಅಮ್ಮೇರ್ಲ ಪನ್ಪೆರ ಅಂದ್ ಎಂಕ್ಲ ಮಸಾಜ್ ಮಲ್ಪುನ ನಾನು ಪನ್ಪೆರ ಅಂದ್ ಗೊತ್ತುಜ್ಜಿ. ಸೊ ಹರ್ಪಂಡೆ ಡೈರೆಕ್ಟ್ಲ ಮಲ್ಪುನು ಅತೆ ಮಾಡ ಗಂಟೆಗೆ ಚಾರ್ಜ್ ಇತ್ತೆ ಮೇರಡು 5,000 ಜೊತೆ ನೋಡಿತ್ತೆ 5,000 ಅಂದ್ 5,000 ಇಂಚಿನ 500 ರೂಪಾಯಿ ಉಪ್ಪುನು ಒಂಜಿ ಮಸಾಜಿಗೆ ಅದೇ ಒಂದು ಏರ್ನ ಲೇಡೀಸ್ನ ಕಾರಣ. ಸೊ ಒಂದು ನಾನು 20 ನಿಮಿಷ ಒಂಜಿ ಪನ್ ಕಮ್ಮಿಟ್ ಕಮ್ಮಿಟ್ ಇಜಿಂಡಲ್ಲ ಅರ್ಧ ಗಂಟೆ ಆ್ಯಂಡ್ 5,000 ಅಮೌಂಟ್ ಪಂತೆ ತೂಕ ಬರ್ಪುನ ಬುಕ್ ಬರೋದಿಲ್ಲ 5,000 ಸಾಲ ಬರೆದೀಪಿನ ಸಾಲ ಬರೆದಿಲ್ಲ. ಸೊ ಇತ್ತೆ ನನ ಮೇರ್ ಮೀದ್ ಬತ್ತದು ತೂಕ ಎಂಚ ಉಪ್ಪುಂಡು ಫೇಸ್ ಪಂದ್. ಎಂಚ ಬನ್ನಾಗ ಇಂಚ ಲೈಟ್ ಪೂರ ಬರುವ. ಫುಲ್ ಇರ್ನ ಎಂಚ ನೆನ್ಪಿರು. ಮೋನೆಡ್ light. Full shining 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 ಉಪ್ಪುಂಡು ತುಲೆ ಆಂಡತೆ ನನ್ನ ಮೀ ಬರತೆ. ಗಾಯ್ಸ್, ಆ್ಯಂಡ್ ವ್ಲಾಗ್ ಎಂಡ್ ಮನ್ಪೆ ಏಪ ಗೊತ್ತುಂಡೆ, ಮೇರ್ ಮೀದ್ ಬರಡು ಅತನಿಟ ಚೂರು ವೇಟ್ ಮನ್ಪಡು. ಸೊ ವೇಟ್ ಮನ್ಪೊರತೆ ಎಂಗ್ಲಿಗೋಸ್ಕರ. ಜೈ.